Guys, welcome back to my YouTube channel. ಬುಕ ಮಾತ ಎಂಚೊಲ್ಲರ್? ಮಸ್ತ್ ದಿನ ಅಂಡ್ ಲಾಗ್ ಮನ್ಪಂದೆ. ಸ್ಪೋರ್ಟ್ಸ್ ಡೇ ತನಿಯದೇನೆ ಲಾಗ್ ಲಾಸ್ಟ್ ಆಂಡ್. ಇದು ಬೊಕ ಮನ್ಪೆರೆ ಟೈಮ್ ತಿಕ್ಕಿಜಿ. ದಾಯೆ ಕಾಲೇಜ್ ಸ್ಟಾರ್ಟ್ ಆತುಂಡು. ಅವು ಕಾಂಡೆಲ ಬೇಗ ಪೋಯೆರೆ, ಬಯ್ಯ ಬನ್ನಗಂತೂ ಲೇಟ್ ಆಪುಂಡು. ಎಲ್ಲ ಎತ್ತನಗ 9 ಆಪುಂಡು. ಇದು ಬೊಕ್ಕ ಬೇಲೆ ಅವು ಪೂರ ಅನಗ ಆಪುಂಡು. ಮೊಬೈಲ್ ತೂಯೆರೆಲ ಎಂಕ್ ಆತೊಂಜಿ ಟೈಮ್ ಉಪ್ಪುಜಿ. ಕಾಲೇಜ್ ಸ್ಟಾರ್ಟ್ ಆದ್ ಅಂಚನೆ ಬೊಕ ಮಸ್ತ್ ಜನ ಕಮೆಂಟ್ ಮಂದಿತ್ತಾರೆ, ಓ ಕಾಲೇಜ್ ದಾದ ಮನ್ಪುನಿ? ಯಾನ್ ಎಂ.ಬಿ.ಎ ಮಂತೊಂದುಲ್ಲೆ, ಎ.ಜೆ.ಐ.ಟಿ ಕಾಲೇಜ್. ಅಂಚ ಇತ್ತೆ ಸ್ಟಾರ್ಟ್ ಆದ್ ಚೂರು ಬಂಗ ಅಂಡ್. ಇನಿ ರಜೆ ಎಂಕ್. ಈತ್ ರಬ್ಬ ಇನ್ನೊಂಜಿ ರಜೆ ತಿಕ್ಕುಂಡು, ಅವೆಂಜಿ ಖುಷಿ. ದಾಯೆ ಪಂಡ ತರ್ಡ್ ಸ್ಯಾಟರ್ಡೆ ಎಂಕ್ಲೆಗ್ ರಜೆ ಕಾಲೇಜಿಗ್. ಅಂಚ ಇನಿ ಇಲ್ಲಡುಲ್ಲೆ. ಇಂಚ ಚೂರು ಬೇಲೆ ಉಂಡು. ದಾಯೆ ಪಂಡ ಕಾಲೇಜ್ ಸ್ಟಾರ್ಟ್ ಆನಗ ಯಾನ್ ಫುಲ್ ಮುಲ್ಪ ಇಂಚ ಪಂಡ ಇತ್ತೆ ಕಾಂಡೆ ಬೇಗ ಲಕ್ಕುದು ಪೋಯೆರೆ ಇತ್ತೆ ಯೂನಿಫಾರ್ಮ್ ಲ ಆತಿ ಡ್ರೆಸ್. ಅವು ಫುಲ್ ಒಟ್ರಾಸಿ ಒಯ್ತು ಪಾರ್ದು ಪೂರ ಪೋತೆ. ಅವು ಪೂರ ಅಂಚನೆ ಉಂಡು ಗೋಡ್ರೇಜಿಡ್. ಅಂಚ ಅವು ಪೂರ ಕ್ಲೀನಿಂಗ್ ಮನ್ಪೊಡಿತ್ತ್ಂಡ್. ಬೊಕ ಒಂಚೂರು ಕೆಲವು ಮಂದಿರ್ ಪೂರ ದೆಕ್ಕುದು ಪಾಡೊಡಿತ್ತ್ಂಡ್. ಅಂಚ ಅವು ಪೂರ ಪಾಡ್ಯೆ. ಬೊಕ ಇತ್ತೆ ಅಮ್ಮಲ ಇಜ್ಜೆರ್. ಅಂಚಾದ್ ಬೇಗ ಬೇಗ ಬೇಲೆ ಆವೊಡು. ಪಂಡ ಕಜಿಪು ಪೂರ ಮನ್ಪೆರೆ ಉಂಡು. ಗಂಜಿ ಒಂಜಿ ದೀತೆರ್. ಇತ್ತೆ ಕಜಿಪು ಮನ್ಪೊಡು. ಬಂಗುಡೆ ನೀರು ಪಾಡ್ದಿತ್ತೆ ನನ ಅವು ಇತ್ತೆ ಮಂತ್ ಬುಡ್ ಕಜಿಪು. ಕಜಿಪು ಆದ್ ಬೊಕ ಒಂಚೂರು ಬೇಲೆ ಪೂರ ಆದ್ ಒಂಚೂರು ಜೆಪ್ಪೊಡು. ನಿದ್ರೆ ನಿದ್ರೆ ಇಜ್ಜಿ. ಪಂಡ ಈತ್ ದಿನ ರಜೆಟ್ ಮಧ್ಯಾಹ್ನ ಜೆತ್ತ್ ಅಭ್ಯಾಸ ಆದಿತ್ತುಂಡು. ಕಾಲೇಜ್ಡಂತೂ ನಿದ್ರೆ ತಗೊಂಡಿಪ್ಪುಂಡು. ಇನಿ ಒಂಚೂರು ನಿದ್ರೆ ಮನ್ಪೊಡೆ ದಾಲ ಆವಡ್. ದಾಯೆ ಪಂಡ ಶೀತ ಪೋಪ್ತಿಜ್ಜಿ. ಶೀತ ಪೋಯಿನಲ ಪಿರ ಬೈದ್ಂಡ್. ಬೊಕ ದಾದ ಪಂಡ ಫಸ್ಟ್ ಎಂಕ್ ಬತ್ತುಂಡು ಶೀತ. ಐಡ್ದ್ ಬೊಕ ನಮ್ಮಿಲ್ಲಡ್ ಮಾತೆಲ್ಲ ಪಗರೊಂದು ಬತ್ತುಂಡು. ಅಕ್ಕಗ್ ಆಂಡಿತ್ತೆ, ಮೆಗ್ದಿಗ್. ಮೆಗ್ದಿ 3 ದಿನ ಆಂಡ್. ಇನಿಕ್ 3 ದಿನ ರಜೆ, ಜ್ವರ ಶೀತ ಅಂದ್. ಇತ್ತೆ ಒಂಚೂರು ಉಂದುಲ್ಲ ಆಂಡ ಆತೊಂದು ಕಮ್ಮಿ ಆತಿಜಿ. ಇತ್ತೆ ತೂಲೆ, ಇತ್ತೆ ಪನ್ಪೆರ್ ವೈರಲ್ ಫೀವರ್ ಅಂದ್. ಅಂಚ ಚೂರು ಜಾಗ್ರತೆ ಮನ್ಪೊಡು. ಮರ್ದ್ಗ್ ಪೂರ ಪೋವೊಡು. ಯಾ ಮರ್ದ್ ಪೋತಿಜಿ. ಇತ್ತಿನ ಟ್ಯಾಬ್ಲೆಟ್ ಪರ್ದಿತ್ತೆ. ಅಂಚ ಚೂರು ಕಮ್ಮಿ ಆಂಡ್. ಮೆಗ್ದಿನ ಮುರಾನಿ ಕೋಡೆ ಲೆತ್ತೊಂದು ಪೋದಿತ್ತೆರ್. ಅಂಚ ಚೂರು ಕಮ್ಮಿ ಆಂಡ್ ಇತ್ತೆ. ದಾವು ಪಂಡ ವೆದರ್ ಚೇಂಜ್ ಆಯಿಲೆಕ್ಕನೆ ನಮಕ್ಕಲ ಶುರು ಆಪುಂಡು ಒಂಜಿ. ಅಂಚ ಇತ್ತೆ ಹೆಬ್ಬಲೆ ಚೂರು ರಪ ರಪ ಒಂಜಿ ಬೇಲೆ ಆವೊಡು. ಸಾ ಚಿನ್ ಸಣ್ಣಗು ಹುಷಾರ್ಜಿ ಬಂದು ಚಿನ್ನು ಮನ್ಪುನಿ. ಪೂರ ಬಾಜನ ಪೂರ ಮಸ್ತ್ ಉಂಟು. ಫುಲ್ ಮೀನು ಕಡರ ಪಾಟ್ಕಂದು ಬಂದಿನಿ ಐಸ್ ಕಡೆಕ. ಮುಂದೆ ಸಣ್ಣ ಉಂಟುಲೆ. ಸಣ್ಣ ಫುಲ್ ಸಫರ್ ಆತಾಳು ಜರಟ್ ಅದು. ಸಣ್ಣ ತುಲೆ ಎಂಚಿತ್ತಾಳು. ಕಜಿಪು ಒಂಚೂರು ಫ್ರೈ, ಒಂಚೂರು ಕಜಿಪು, ಪುಲಿ ಮುಂಚಿ ಬಂತು. ಪೂರ ರೆಡಿ ಮಂತಿದ್ದಿತ್ತ. ನಾನು ಮುರಂದು ಚೂರು ಕಾಯಿ ಈರುಳ್ಳಿ ಹಾಕು. ಮೀನು ರೆಡಿ ಹಾಕೋಣ ನಾವು. ಒಂದು ಅದ್ರ ಡಿಸ್ಕೌಂಟ್. ಹ್ಞೂ ಹ್ಞೂ ಚೂರು ಬಂಗ. ಒಂಜಿ ಕಾಯನೇ ಬಂಗ. ಪಂಡ ಈ ನೀರುಳ್ಳಿ ಒಂಜಿ ಫ್ರೈ ಹಾಕು ನಾವು. ಯಾಪಲ್ದು ನೀರುಳ್ಳಿ ಫ್ರೈ ಆರ್ದಕ್ಕೆ ಉಪ್ಪು ಪಾಂಡ ಪಾಂಡ ಮತ್ತೆ ಬೇಗ ಹಾಕ್ತದೆ. ಚೂರು ಫ್ರೈ ಆಂಡ ಟೊಮೆಟೊ ಮಾಡಿ ಚೂರು ಉಪ್ಪು. ಫ್ರೈಕ್ ಒಂಜಿ ಕಡೆಟ್ ರೆಡಿ ಆಪುಂಡು. ಫ್ರೈ ತೆತ್ತಿ ಪಾಡೋದಲ್ಲ. ಒಂಚೂರು ಖಾರ ಕಮ್ಮಿ ಆಪುಂಡು. ದಾಯೆ ಪಂಡ ಮುಂಚಿದ ಬಡಿ ಮಸ್ತ್ ಖಾರ ಉಂಡು. ಎಂಡ ಬಾ ಬಾ ಇಡಿ ಉರಿದು ಬಂಜಿಲ. ಒಂಚೂರು ಖಾರ ಒಂಜಿ ತೆತ್ತಿ ಪಾಡ್ಯ ಯಾಡ ತನಗ. ಅರೆಪು ಪಾಡು. ಚೂರು ಫ್ರೈ ಆವಡ ಅರೆಪು ನೀರಾವೆ ಒಂಚೂರು ಒಂಚೂರು ಆಯ್ ಬುಕ್ಕ ನೀರು ಪಾಡ್ವೆ ಅದು ತಪ್ಪು ಗೊಚ್ಚಿ. ಆಲ್ರೆಡಿ ನೀರು ತೆಕ್ಕಿ ದೀಪದೆ ಇಂದೇನೆ ಪಾಡ್ನೆ ಒಂತನೆಟ್. ಓ ಏನು ಉಪ್ಪು. ಒಂಚೂರು ಉಪ್ಪು ಪಾಡ್ಯಾನು, ಉಪ್ಪು ಪಾಡೋದು. ನಮ್ಮ ತಿನ್ನಾಯಕ ಪೂರ ವೆಚ್ಚ ದಿಯೋ. ಒಂದು ಪೂರ ಮೂರು ರಾಸಿ. ಹಾಲಿಗೆ ವೆಚ್ಚ ನೀರು ಇಡ್ಲಿ ಕುಂಚಿ. ಒಂಚೂರು ಕೊದಿಯೊಂದು ಬರ್ತದೆ, ನೆಕ್ ನೀರಾಡುವೆ. ಊದು ಪಾಡು. ಪೂರ ಪಾಡಿದ್ದೇನೆ ನಾನೊಂದು ಎಡ್ಡೆ ಕೊದಿಯಾಡು ಬುಕ್ಕ ದಪ್ಪ ಹಾಕೋಡು. ಮತ್ತೆ ಉಪ್ಪು ಪಾಡ್ತೆ ನಾನು. ಒಂಚೂರು ಎಡ್ಡೆ ಕೊದಿ ಮೀನು ಮುಚ್ಚಿಗ ಒಂದು ಬರ್ತೇನೆ ನಾನು ಮೀನು ಅಡುವೆ. ಏ ಹ್ಞೂ ಹ್ಞೂ ಮೀನು ಹ್ಞೂ ಮರೋಯ್ತು ತೀರ್ ನಿಜದ ಇತ್ತೆ ಆಪುತ್ತುಲ್ಲ ಬಂಗುಡೆ ನಿಪ್ಪುಡೆ ಪೂರ ತಿಕ್ಕೊಂಡು. ಮೀನು ಪಾಡ ಜಾಗಿಜ್ಜ. ತೆಕ್ಕೊಡ ಪೂರ ತುಲೆ ಜಾಸ್ತಿ ಕೊದಿಂದು ತಿರ್ಗಾಡ ಪೊಡಿ ಆಪ್ ಆಂಡ ನಾನೊಂದು ಎಡ್ಡೆ ಕೊದಿಯಾಡ ಕೊದಿ ಬೊಕ್ಕ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಬಿರ್ಕದ ಬೊಕ್ಕ ಚುಂಚು ಚುಂಚು ನಾ ರೆಡಿ ಬರ್ತಂದ್ರೆ ಕೊತ್ತಂಬರಿ ಸೊಪ್ಪು. ಕಜಿಪ್ಪು ರೆಡಿ ಆಂಡ್ ಕೊತ್ತಂಬರಿ ಸೊಪ್ಪು ಒಂಚೂರು ಕಾಂಡು ಇದೆತ್ತನೆ ಫುಲ್ ತುಲೆ ಧೂಳು ಪತ್ತು ಪೋತುಂಡು. ಒಂಜಿ ಸೇಮೆದ ಬೋಡಿತ್ತುಂಡು, ಅವು ಪೂರ ಫ್ರಿಜ್ ದೀರನ್ನು ಬೋಡು. ತುಲೆ ಸೇಮೆದ ಒಂಜಿ ಬೋಡ್ತುಂಡು, ಒಂಜಿ ತಿಕ್ಕುಂಡು. ಆ ನಮ್ದು ಆಪುಜಿ ತೋಜೋಡು. ತುಲೆ ಸಣ್ಣ ಪೂರ ದೆತ್ತೊಂದುಲ್ಲ ತಿತ್ತೇರ ಒಂಜಿ ಬೋಡು ನಂಜ ದೆತ್ತ ದಿತ್ತನಮ್ಮ ಪಾಡೊಂಜಿ ದೊರಿಪ್ಪು ದೊರಿಪ್ಪು ಇತ್ತನ ಇತ್ತೆ ಬಾಜಾರ ಪೂರ ಮಿಕ್ಸ್ ಮಾಡ್ದೇನ. ಅವೆ ಆಟೆ ಛಾಯರ್ ನಿಂಗೆ ಕಾಣದ ಆಪುನು. ಬೇತಕೊಂಡೆಪ್ಪ ಅಮ್ಮ ಇಲ್ಲ ಅದ ಅಟ್ಟ ಫುಲ್ ಮುಲ್ಪ ಪಾಯರ್ ಆಪುಜಿ ಅಂಚದ ವಂಚನೆ ಪುಂತುಲೆ ಪೂರ ಬಾಜನ ಪುರುತ ಫುಲ್ ಕರಿಪತ್ತು ಪೋತು. ನಾನು ದೆಪ್ಪೊಡರ ಫುಲ್ ಕ್ಲೀನಿಂಗ್ ಇತ್ತೆ. ಎಂಕಲ್ ಒಂಚೂರು ಬಾಜನ ಬೋಡಿತ್ತಲ್ಲ, ಈಕೋಸ್ಕರ ತಂದುಲ್ಲ. ಅಮ್ಮನ ಸೇಮದ ಮನ ನಡುವ ಸಣ್ಣ ಪೂರ ಜಿಂಜ ಒಂದುಲ್ಲ ಯಾನ್ ಕೊರೊಂದುಲ್ಲೆ. ಐಸ್ ಮೀದು ಪೂರ ಅಂಡ್ ಫ್ರೆಶ್ ಆದ ಬತ್ತೆ. ಪೂರ ಬೇಲೆ ಮಲ್ತು ಕಜ್ಜಿ ಪೂರ ಮಲ್ತ ಮೀದು ದೀಪ ಪೂರ ದೀದ ಅಂಡ್ ನಾನು ಒಂಚೂರು ಮುಲ್ಪ ಡ್ರೆಸ್ಸಿಂಗ್ ಪೂರ ಮಾಡ್ತಿದ್ದೀಯ ಒಂಜಿ ಮಾತ್ರ ಬಾಕಿ. ಅಂಚ ಬೇಗ ಬೇಗ ಆಂಡಿ ಕಜ್ಜಿಪುದೊಂಜಿ ಬೇಲೆನ ಪೂರ ಬೇಗ ಆಪು. ಅದು ಫುಲ್ ಅದು ಚೂರು ಪೊಡ್ತಾನಾಗ ಒಣಸ್ ಮನ್ಪುಂಡು. ಪೊ ಟೈಮ್ ಆತಿಚ್ಚಿ ಪತ್ರ ಐನಾತ್ರೆ ಚೂರು ಮುಲ್ಪ ಮಡಿಪೆರುಂಡು ಕೆಲವು ಒಂದು ಪುರ ತೋಚು. ಅಂಚ ಅವೇನು ಪೂರ ತೂಯೆರ್. ಹ್ಞೂ ದಾದ ಆಂಡ್ ಸಣ್ಣ ಚಿನ್ನು ಮಿತ್ತು ಬತ್ತಾಲ ಹೆಂಗೆ ಗೊತ್ತಿಜಿ ಸಣ್ಣ ಸಣ್ಣನ ಸಣ್ಣ ಇನಿ ಶಾಲೆಗಳ ಪರಿಚಯ ಪಾಪ ಮುರಣಿ ಕೋಡೆ. ಹಾಂ, ಕೋಡೆ ಚಿಲ್ಡ್ರನ್ಸ್ ಡೇ ಇತ್ತಿಂಡು. ಡ್ರೆಸ್ ಪೂರ ತೆತ್ತಿತ್ತಲ್ಲ, ಆ ತನಗನೆ ಜ್ವರ ದುಮ್ಮುನನೆ ಜ್ವರ ಬತ್ತೆ ಮನ ಕಮ್ಮಿ ಆಪುಂದೆನ್ಯ ಆದಿಜ್ಜಂಡು. ಪಾಪ ಡ್ರೆಸ್ ತೆತ್ತದು ಪೂರ ವೇಸ್ಟ್ ಆಂಡ್ ಒಂಥರ ಬೇಜಾರು. ಡ್ಯಾನ್ಸ್ ಪೂರ ಮನ್ಪಿರ್ತೇನೆ. ಓಲ ಆಯ್ಜಿ ತುಲೆ ಒಂಜಿ ಜ್ವರತ್ತೆ ಜ್ವರ ಆಯ್ಜಿ. ಅಂಚೂರು ಕುಂಟು ಪೂರ ಮಡ್ತ್ ಬೊಕ್ಕ ಬರ್ಪೆ. ದೊಂಬುಗು ಪೋದು ಸಾಕಾಂಡ, ಮಿತ್ತ್ ಪೋದು ಬತ್ತೀನಿ. ಫ್ರೈ ಅವನು ನಾನ ಬಗ್ಗುಡ್ಯದ ಸ ಮೀನು ಫ್ರೈ. ಐಸ್ ಒಣಸ್ ಪೂರ ಮಂತಾಂಡ್. ನಾನು ಒಂಚೂರು ಚೆಪ್ ಚೆತ್ತು ಚೂರು ಬೇಗ ಹಾಕ್ಕೊಡು, ಒಂಚೂರು ಕ್ಲೀನಿಂಗ್ ಪೂರ ಉಂಡು, ಒಂಚೂರು ಜಾಲ್ ಪೂರ. ದಾಯೆಪಂಡ ಅವು ಕಾಂಡೆ ಮಂತನಂತ ಕೋರಿ ಲಿಡ್ಡಿಲ ಗಡಿ ಕೊರ್ಪ ಗೊತ್ತುಂಡು. ಬಯ್ಯ ಪಾಡ್ರಿ ಬೊಕ್ಕ ಮಂತನ ಬೇಲೆ ಸರಿ ಆಪುಂಡು. ಅಂಚ ಬೇಗ ಹಾಕೋದು, ಒಂಚೂರು ಫುಲ್ ಕಜ ಪೂರ ಪೊತ್ತ ಆವೊಡುಂದುಲ್ಲೆ. ಅಂಚೆನೆ ಈ ಲಾಗ್ ನೆಂಟು ಬಂತಂದ್ರೆ ನಿಕ್ಲೆಗ್ ವಿಡಿಯೋ ಇಷ್ಟ, please subscribe, like, share. Bye.